ಪೊಸ ವ್ಲಾಗ್ ದೊಟ್ಟುಗು ಒಂಜಿ ಪೊಸಾತ ದಿನಕ್ಕೆ ನಿಗಲ ಮಾತ್ರ ಸ್ವಾಗತ ಮಲ್ಪೆ. ಇನಿ ಶುಕ್ರವಾರ. ಮೇರ್ನ ಟಿಫಿನ್ ಇತ್ತೆನ ಕಾಣೆ ಕಾಣೆ ಎನ್ನೊಂದುಲ್ಲ ಏನ ಮಲ್ಪುನಿ ಏನ ಅಲ್ಪುನಿ ಲಂಚ್ಗೆ ಕೈಪು ತೋ ಫ್ರಿಜ್ ತೂನಗ ಒಂತೆ ಕಾಲಿಫ್ಲವರ್ ಬೊಕ್ಕ ಕ್ಯಾಪ್ಸಿಕಮ್ ತಿಕ್ಕಡ್ ಬೆ ದಾಲ್ ಇಜ್ಜಿ, because ಎಲ್ಲ ಸ್ಯಾಟರ್ಡೆ ಇಂಕುಲು ಎಂಚಲ ತಿರ್ಗರೆ ಪೋಂದುಲ್ಲ. ಸಂಡೇ ಇಂಕುಲು ಪ್ಲಾನಿಂಗ್ ಮಲ್ತೈತದ ಅಲ್ಲ ಇಲ್ಲಾಕ್ ಶಾಪಿಂಗ್ ಪೂರ ಮಲ್ತ್ ಪತ ಹೊರ್ಕಂದ್ ಅದನ್ನ ಎಂಕುಲು ದಾಲ ಗೆತೊನುಜ. ಸೊ ತೂಕ ಇನಿ ನೆತ್ತ ದಾದ ಕಜಿಪು ಮಲ್ಪರೆ ಆಪುಂಡು ಪಂದ್ ಸುರೂಟ್ ನಿಗುಲ್ನೊಟ್ಟಗೆ ನಾವು ರೆಸಿಪಿ ಶೇರ್ ಮಲ್ಪೆ ತೂಲೆ. ಮೂಲು ತೂಲೆ, ಎಂಕಿನಿ ನೆತ್ತ ಕೊಜಪು ಪಾಡ್ರಂಡು. ಒಂದು ಪೇರ್ ಆ್ಯಕ್ಚುಲಿ ಚಪ್ಪೆ ಉಂಡು, ಫ್ರಿಡ್ಜ್ ಗೆತ್ತು ಪಿದೆ ದೀನಾತೆ. ನೆಡೆ ಒಂಚೂರು ಪೆರ್ಪು ಯಾನ್ ಗೆತ್ತು ದಿಯೆ ಕೊಜಪುದ ಒಂಚೂರು. ಸೊ ಇತ್ತೆ ಯಾನ್ ಕೊಜಪು ಮಲ್ಪೆ, ನಿಗ್ಲೆ ತೋಪಾವೆ. ಒಂಚೂರು ಯಾನ್ ಪುಲ್ಪು ಮಲ್ಪೆ, ಬೆಚ್ಚ ಪುಲ್ಪು ಮಲ್ತದು. ಜಾಸ್ತಿ ಬೆಚ್ಚಲ ಅಲ್ತುಜಿ, ಒಂಚೂರು ಉಗುರು ಬೆಚ್ಚದಲ್ಕ ಆತು ಆತ ಅವಳು. ಸೊ ಒಂದು ಅದನ್ನಿಟ್ಟ ಬೆಚ್ಚ ಆಡು. ನೆಟೆ ಯಾನಿತ್ತೆ ತೂಲೆ, ಚೂರು ಕೊಜಪು ಗೆತೊಂದೈತೆ. ಅವೇನಿತ್ತೆ ಲಾಯ್ಕ್ ಮಿಕ್ಸ್ ಮಲ್ತೊಂದುಲ್ಲೆ ಚಮ್ಟಡು. ಬೊಕ್ಕ ಪೇರ್ ಆಲ್ರೆಡಿ ಬೆಚ್ಚ ಮಲ್ದಿನ ದುಮ್ನಾನಿ ರಾತ್ರೆ. ಅಂಚ ಜಾಸ್ತಿ ಕೂಡ ಬೆಚ್ಚ ಮಲ್ದಿಜಿ, ಉಗುರು ಬೆಚ್ಚದಾತು ಚೂರು ಅವೇನು ಪುಲ್ಪ್ ಮಲ್ತೆ. ಅವೇನು ಚೆಕ್ ಮಲ್ತೆ ಉಗುರು ಪಾಡ್ದು. ಇತ್ತೆ ಒಂದೇನು ಕೊಜಪ್ ಇತ್ತಿನ ಬಾಜನಗ್ ಪಾಡ್ದು ಸಮಯಾನ ಮಿಕ್ಸ್ ಮಲ್ಪೆ. ಇಂಕ್ ಉಂದು ಮೆಥಡ್ ಎಡ್ಡೆ ತೋಜುಂಡು. ನಿಕುಲು ಇಂಚಲ ಚಮ್ಟುಡ್ಲ ಮಿಕ್ಸ್ ಮಲ್ಪೊಲಿ, ಬಟ್ ಇಂಕಲ್ಲಿ ಉಂದು ಮೆಥಡ್ ಮಸ್ತ್ ಎಫೆಕ್ಟಿವ್ ತೋಜುಂಡು. ಕೊಜಪು ಗೆಟ್ಟೆ ಅದು ಬರ್ಪುಂಡು. ಇಂಚ ಒರ ಆಯ್ನೆ ಬೊಕ್ಕ ನೂರ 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 ಬರ್ಪುಂಡತೆ. ಉಂದೆನ್ ಇತ್ತೆ ಸೈಡ್ ದೀಪೆ, ಬಯ್ಯ ಆನಗ ಸೆಟ್ ಆಪುಂಡು. ಮೂಲೆ ಆನ್ ಕಾಲಿಫ್ಲವರ್ನ್ ಬೆಚ್ಚ ಮಲ್ತೊಂದುಲ್ಲೆ ಹಳದಿ ಪಾಡ್ದು. ಬೊಕ್ಕ ತೂಲೆ, ಉಂದು ತರಕಾರಿನಿ ಕ್ಯಾಪ್ಸಿಕಮ್ ಕಾಲಿಫ್ಲವರ್ದ ಬಾಜಿ ಮಲ್ತೊಂದುಲ್ಲೆತೆ ಐಕ್. ಬೊಕ್ಕ ಮೂಲೆನ ಕಾಲಿಫ್ಲವರ್ಲ ಆಲ್ಮೋಸ್ಟ್ ಬೇಯ್ದುಂಡು ಹಳದಿ ನೀರುಡು. ಇತ್ತೆ ಮೂಲ ಒಂಜಿ ಕಡಾಯಿಗೆ ಗೆತೊಂದೆ ಯಾನ್. ಆ್ಯಸ್ ಯೂಶುವಲ್ ಎಂಕ್ ಒಂದು ಕಡಾಯಿ ಇಷ್ಟ, ದಾಯೆ ಪಂಡ ನೀರುಳ್ಳಿ ಟೊಮೆಟೊ ಪೂರ ಬೇಗ ಬೇಯ್ಪುಂಡು ಅಂಚಾದ್. ತುಲೆ ಅನ್ನೆಟೆ ಒಂತೆ ಎಣ್ಣೆ ಗೆತೊಂದೆ ಒಂದು ನೀರುಳ್ಳಿ ಕಾಯರೆಗೋಸ್ಕರ. 2 ಚಮಚ ದಾಟ್ ಎಣ್ಣೆ ಏತ್ಲೆ ಯಾವ್. ಬೊಕ್ಕ ಒಂತೆ ಜೀರಿಗೆ, ಬೊಕ್ಕ ನೀರುಳ್ಳಿನ ಆ್ಯಡ್ ಮಲ್ತೆ. ನಿಗ್ಲೆ ಗೊತ್ತೇ ಉಂಡು, ನೀರುಳ್ಳಿ ಗೋಲ್ಡನ್ ಫ್ರೈ ಆಯ್ನೆ ಮುಟ್ಟ ಯಾನ್ ಲಾಯ್ಕ್ ಅವೇನು ಕಾಯವೆ, ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು. ನಿಗ್ಲೆಗ್ ಪ್ರತಿ ವೀಡಿಯೋಡ್ ಯಾನ್ ಪನೊಂದಿಪ್ಪು. ಒಂದಿತ್ತೆಲೆ ಗೋಲ್ಡನ್ ಬ್ರೌನ್ ಆಂಡ್ ಆಲ್ಮೋಸ್ಟ್. ತೂಲೆ, ಇಂಚ ಕಲರ್ ಬತ್ತುಂಡು ಲಾಯ್ಕ್ ಆದ್. ಇಕ್ಕೆ ಯಾನಿತ್ತೆ ಟೊಮೆಟೊ ಆ್ಯಡ್ ಮಲ್ತೊಂದುಲ್ಲೆ, ಬೊಕ್ಕ ಕ್ಯಾಪ್ಸಿಕಮ್ಲ ಒಟ್ಟುಗೆ ಆ್ಯಡ್ ಮಲ್ತೊಂದುಲ್ಲೆ. ದಾಯೆ ಪಂಡ ರಡ್ಡೇತಲ ಉಂದು ಟೆಕ್ಸ್ಚರ್ ಒಂಜೆ ಲೆಕ್ಕ ಉಪ್ಪುಂಡು. ಜಾಸ್ತಿ ಟೈಮ್ ತಾಗುಜೆ ಐಕ್ಲೆಗ್ ಬೇಯರೆ. ಬಂದ್ ಮಲ್ತುದು ಒಂತೆ ಪೊರ್ತು ಯಾನ್ ಬೇಯರೆ ಬುಡಿಯೆ. ತುಲೆ, ಒಂದು ಬೇಯ್ತುಂಡು. ನೆಕ್ಕೆ ಯಾನಂತೆ ಒಂತೆ ಮುಂಚಿತ ಪೊಡಿ ಬೊಕ್ಕ ಹಲ್ದಿನ ಮಿಕ್ಸ್ ಮಲ್ತೆ. ಬೊಕ್ಕ ಒಂತೆ kitchen king masala. Almost ಎನ್ನ ಪ್ಯಾಕೆಟ್ ಮುಗಿಂಡು. ತೋ ಯಾನ್ ಪಾಡ್ದೆ ಬುಡಿಯೆ, 1.5 ಚಮಚ ತಾತೆ ಲಾಸ್ಟ್. ಈ ಮಸಾಲ ಲಾಯ್ಕ್ಡ್ ಕಾಯೋಡು ಈ ಬಾಜಿ ದೊಟ್ಟುಗು. ಬೊಕ್ಕ ಯಾನ್ ಚೂರು ನೀರು ಆ್ಯಡ್ ಮಲ್ತೊಂದುಲ್ಲೆ. ನಿಗ್ಲೆ ಏತ್ ಗ್ರೇವಿ ಟೈಪ್ ಬೋಡು ಆತ್ ನೀರು ಆ್ಯಡ್ ಮಲ್ಪೊಲಿ. ಇಂಕೊಂಚೂರು ಜಾಸ್ತಿ ಗ್ರೇವಿ ಟೈಪ್ ಬೋಡಿತ್ತಂಡು, ಅಂಚದ ಯಾನ್ ಒಂಚೂರು ಕೂಡ ನೀರು ಆ್ಯಡ್ ಮಲ್ತೆ. ಬೊಕ್ಕ ಇತ್ತೆ ಬೇಯ್ದಿನ ಕಾಲಿಫ್ಲವರ್ನ ನೆಕ್ ಮಿಕ್ಸ್ ಮಲ್ತೆ. ಕಲರ್ ತುಲೆ, ಏತಾನ್ ಮಂಜೊಲ್ದ ನೀರುಡೆ ಯಾನ್ ಅವೇನು ಬೇಪಾಯತೆ. ಸೊ ಮಸ್ತ್ ಯೆಲ್ಲೋಯಿಶ್ ಕಲರ್ ತೋಜುಂಡು. ಮೂಲು ಒಂಜಿ 5 ನಿಮಿಷ ಇಂಚೆನೆ ಮಿಕ್ಸ್ ಮಲ್ತ್ ಮಲ್ತ್ then almost ಕಾಲಿಫ್ಲವರ್ದ ಬಾಜಿ ರೆಡಿ. ಇತ್ತೆ ಯಾನ್ ಬಟ್ಟಲ್ಗ್ ಚಪ್ಪೆ ಪಾಡೊಂದುಲ್ಲೆ. ಬೊಕ್ಕ ಎನ್ನ ಹಸ್ಬೆಂಡ್ನ ಟಿಫಿನ್ಗ್ಲ ಜಿಂಜಾರ್ ಎತ್ತಂಡು. ತುಲೆ, ಇನಿ ಈತ್ ಎತ್ತೀನಿ ಕಾಲಿಫ್ಲವರ್ ಚೂರು ಎತ್ತೀನಿ. ಬೊಕ್ಕ ಈತ್ ಕೈಪಾಂಡು. ತುಲೆ, ರೆಡಿ. ಪೂರ ಬ ಕೆಲಸ ಆನಾಗ ಕಿಚನ್ ಪೂರ ಮೆಸ್ ಆದಿತ್ತಂಡು, ಬಾಜನ ಪೂರ ರಾಶಿ ಆದಿತ್ತಂಡು. ಬಲೆ ನಮ ಒಂಜಿ ಬಗೆತ ಅಟಿಲ್ ಮಲ್ಪ ಮಸ್ತರ ಬಾಜನ ಏತ್ ಆಪುಂಡು ಪಂಡ್ರೆ ಸಾಧ್ಯ ಇಜ್ಜಿ. ಉಂದೆನ್ ರಪ ರಪ ಇತ್ತೆ ಯಾನ್ ದೆಕ್ಕುವೆ. ತೂಲೆ, ಉಂದು ಇತ್ತೆದ ಪೊಸತ್ದಲ ಅತ್ತುಂದು, ಡೈಲಿ ಆಪಿನನೆ. ಕಾಂಡೆರ್ದ್ ಬಯ್ಯ ಮುಟ ಉಂದು ಲೇಡೀಸ್ನಗ್ಲೆಗ್ ಎಡ್ಡೆ ಗೊತ್ತಿಪ್ಪು. ತೋ ಎಂಕ್ ಅದಗದನೆ ಬಾಜನ ಒಂದ್ ದೆಕ್ಕ್ ಪಾಡ್ರನ ಮಸ್ತ್ ಇಷ್ಟ. ದಾಯೆ ಪನ್ನಗ ರಾಶಿ ಮಲ್ತ್ ದೀಂಡ ನಮನೆ ದೆಕ್ಕೊಡತೆ, ಐರ್ದ್ ಅದಗನೆ ದೆಕ್ಕ್ ಪಾಡ್ಂಡ ಎಂಚ? ಯಾನ್ ಅದಗನೆ ದೆಕ್ಕ್ ಪಾಡೊಂಡು. ಜಾಸ್ತಿ ಬರ್ಡನ್ಲ ಉಪ್ಪುಜಿ, ಬೊಕ ಒಂಚೂರು ಕ್ಲೀನ್ ಇಪ್ಪುಂಡು, ಮನಸ್ಸುಲ ಒಂಚೂರು ಹಗೂರ ಆಪುಂಡು, ಅವು ದಾಲ ಕೆಲಸ ಇಜ್ಜಿ ಎಕ್ಸ್ಟ್ರಾ ಪಂದ್. ರಪ ರಪ ಪೂರ ಪ್ಲಾಟ್ಫಾರ್ಮ್ ಪೂರ ಒಚ್ಚೆ ಯಾನ್ ಕ್ಲೀನ್ ಮಲ್ತೆ. ಖಾಲಿ ಕಾಂಡೆದ ಅಡುಗೆ ಆಯ್ನೆ ಬೊಕ್ಕದೊಂದು ಕತೆ. ಬೊಕ್ಕ ಮಧ್ಯಾಹ್ನಗ್ ಬೇತೆನೆ ಕೂಡ ಕತೆ ಕ್ರಿಯೇಟ್ ಆಪುಂಡು, ಕೂಡ ರಾತ್ರೆಗ್ ಕೂಡ ಅಂಚೆನೆ ಕತೆ ಕ್ರಿಯೇಟ್ ಆಪುಂಡು. ಪೂರ ಕಾಕ್ರೋಚ್ ಅವು ಉಂದು ಪೂರ ಬರೊಂದಿಪ್ಪುಂಡು. ಕಾಕ್ರೋಚ್ ಮಸ್ತ್ ಉಂಡು, ಯಾನ್ ಸತ್ಯ ಪನ್ಪೆ. ಕಾಕ್ರೋಚ್ ಏತ್ ಅವೆನ್ ಅವಾಯ್ಡ್ ಮಲ್ತುಂಡಲ ಅವು ಸೈಪುಜಿ. ಯಾನ್ ಫಿನೈಲ್ಡ್ ಫಿನೈಲ್ ಪಾಡ್ದು ರಾತ್ರೆ ಕಾಂಡೆ ಒಚ್ಚೊಂದಿಪ್ಪೆ ಎನ್ನ ಕೈ ಮಾತ್ರ ಫಿನೈಲ್ ಪರಿಮಳ ಅರ್ಪುಂಡು ಬೊಕ್ಕ ಕಾಕ್ರೋಚ್ ಒಂಜಿ ಪೋಪುಜಿ ಇಲ್ಲಿ ಪ್ಲಾಟ್ಫಾರ್ಮ್ ಪೂರ ಲಾಯ್ಕ್ ಸ್ವಚ್ಛ ಆಂಡ್ ಇತ್ತೆ ಮೇರನ ಟಿಫಿನ್ ಲ ಜಿಂಜಾಯನ್ ಚಪಾತಿ ಬೊಕ್ಕ ಕಾಲಿಫ್ಲವರ್ ಕ್ಯಾಪ್ಸಿಕಮ್ ಭಾಜಿ ಮೋನೆ ಪೂರ ಬೆಗ ಬೆಗತ್ತು ಬೆಗತ್ತು ಪೋತುನೆ ಅನ್ನ ಸೆಕೆ ಅಗಿಲ್ ಪಾಡ್ವಾರ ಇನಿ ನಾಯಿಲೆಗ್ ನುಪ್ಪು ಮಲ್ದು ಜಿಯಾನ ಚೂರು ಲೇಟ್ ಆನತೆ ಐಕ್ ಇನಿ ಉಂದೆ ಕೊರ್ಕ ಅಂದು ಪ್ಲಾನಿಂಗ್ ದಾಲ ಕೊರ್ರಂದಿನ ಹಿಡ್ದು ಅತ್ತ ಹಿಂಗೆ ತಿನ್ನೊಂದಿಪ್ಪು ಅಗ್ಗಿಯೊಂದಿಪ್ಪು ಒಂಜಿ ಎಲ್ಲು ಪೂರ ತಿಂದು ಸ್ಟಾರ್ಟ್ ಮಲ್ದತ್ತೆ ಇರೇ ಬೋರ್ಡ್ ಒಂಚೂರು ತಿನ್ನೊಂದು ತಿನ್ನೊಂದು ಪೋಪಾರ. ಹಾಂ, ಟೈಮ್ ಪಾಸ್ ಆಗೊಂಡಿದೆ ಪೋನಾ ಪೋನಾಗ ದಾದನ್ ಪಾಸ್ ಇದು ಇತ್ತೆ ಸ್ಕೂಟಿಡ್ ಪೋಪಿನತೆ ಒಂಜೊಂದು ತಿನ್ನು ತಿನ್ನು ಪೋಲಿ ಏನವು ನಾಯ್ದ ಬೀಲ ಬತ್ತಿರ್ತಲ್ಲ ನಮ್ಮನ ಪೂರ ಹೀರೋನಾಗಲು. ಪೂರ ಒಟ್ಟು ಬರ್ತದೆ. ಕೋಡೆ ನೆಗಲಿ ಎಂಕುಲು ರಾತ್ರಿ ಉಮಿಲ್ದ ಮರ್ದು ಪಾಡ್ದಿತ್ತ. ಅಂಚಾದ್ ಉಮಿಲ್ ಕಮ್ಮಿ ಕುಲ್ದಿತ್ತಂತ ತೋಜು ಉಂದಾನಿ ವಿಚಿತ್ರ ತೋಜುಂಡು. ಇಂದ ಇಂಬೆತುಲ್ಲ ಗಂಗೂಬಾಯಿ ಟಿಕ್ಕಿ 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 ಟಿಕ್ಕಿ. ಹಾಂ ಇಂದಾ ಆಯ್ಕು. ಅಯ್ಯೋ ಅಯ್ಯೋ ಮುಂಚಿನ. ಅದಕ್ಕೆ ಬನ್ನಿ ಬೆಳಿಗ್ಗೆ ಅವಸ್ಥೆ ನಾವು ದಿಂಗುನ ಪಕ್ಕ. ಯಬ್ಬ ಯಬ್ಬ ಯಬ್ಬ, ದಿಂಗುನಗುಲವೇನ? ಅದಕ್ಕೆ ಮಾತ್ರ. ಅಲ್ಲ, ಅಂದು ಒಂದೇ ತಿಕ್ಕೊಂದೊಂದು. ನಾನು ನಿನ್ನೋട് ಹೆಚ್ಚು ಎಕ್ಸ್ಪೀರಿಯನ್ಸ್ ಉಂಟು ಎಂಕ್. ಬೊಕ ದಾದ ಯಾನ್ ತಿಂದದ್ದು ತಗೊಂಡು. ಪಂಡ ನಿಕ್ಕದ ನೀರು ಬಕ್ಕ ಬೇರೆ ಬೆಚ್ಚಾದ ಬೈಕ್ ಪಾಡ್ದು ಕೊರ್ಲ. ಏನ್ ಟೈಮ್ ಇತ್ತು ಜೊತೆ ದಾದನ್ ಪುಂಡು ಒಂಜೆಲ್ಲ. ಅರ್ಧ ಗಂಟೆ ಲೇಟ್ ಆಪುಂಡು, ಒಡ ಬರಂಡು ಇರೆಗ್. ದಿನೋಲ ಒಂಜೆಲಕ್ಕ ಥೋಡಿ ಪೋಂಡು ಏನ್ ಕೆಲ್ಸ ಉಂಡು ನೀನು ಮಸ್ತ್ ಇಲ್ಲ. ಇಲ್ಲ, ಅವು ಅಟ್ಪುಂಡು ಅಕಲೆಂಡ ಪಾಡೊಚ್ಚಿನ. ಅಗ್ಗಿಯೊಂದುಲ್ಲ. ಅವು ಇತ್ತಾಗ್ಬೋ ಡೈಪಲ್ ಮುಗಿನಿ. ಚಾದಿ ಒಂದು ಲ್ಯಾನ್ 10:30 ಗಂಟೆ ಆಂಡ್, ಒಂಚೂರು ಲೇಟ್ ಆಂಡ್. ಇನಿ ಚಾಕ್ ಚಪಾತಿ ಬೊಕ್ಕ ಟೋಸ್ಟ್ ತಿನ್ಕಂದು ಪ್ಲ್ಯಾನ್ ಮಲ್ತೆ. ಮತ್ತೆ ಚಪಾತಿಗ್ ಪಲ್ಯ ಅವು ಯಾನ್ ಪಂಡೆತೆ ಎಂಚೆಂಚ ಮಲ್ತದ ಯಾನ್ ತರಕಾರಿ ಪೂರ ನಾಡ್ದು ಫ್ರಿಜ್ಡ್ ಮೇರೆಗ್ ಒಂಜಿ ಮಲ್ತ್ ಕೊರಿಯೆ. ಸೊ ಇತ್ತೆ ಆದಿ ತೆತ್ತಿ ಪತಾರ್ರೆ ಪೋತೆ. ತೆತ್ತಿದ ಇನಿ ಒಂಜಿ ಕರಿ ಮಲ್ಪೆ ಯಾನ್. ಬೊಕ್ಕ ಇತ್ತೆಗ್ ಒಂಚೂರು ಅಡ್ಜಸ್ಟ್ ಮಲ್ಪೊಡಾಪುಂಡು. ಚಪಾತಿಗ್ ದಾಲ ಕರಿ ಇಜ್ಜಿ ತಿನರೆ, ಚಪಾತಿನ ಖಾಲಿ ತಿನ್ನೊಡಾಪುಂಡು. ತುಕ ತೂವೊಂದು ಪೋಯಿ ಎಂಚ ದಿನ ಪೋಪುಂಡು. ತರಕಾರಿ ದಾಲೆ ಇಲ್ಲಡ್ ಖಾಲಿ ಪಂಡ ಎಲ್ಲೆ ಎಂಕುಲು ಇಜ್ಜ ಇಲ್ಲಡ್ ತರಕಾರಿ ಪೂರ ಕಂತುದು ಹಾಳಾಪುಂಡು. ಐಕ್ ಎಲ್ಲೆ ಒಂಜಿ ಬೊಡ್ಚಿ. ಸಂಡೇ ಇರ್ದ್ ಬೊಕ್ಕ ಎಂಕುಲು ಉಲ್ಲ. ಬೊಕ್ಕ ಮೇ ಬಿ ಎಂಕುಲು ಪಿದಾಡುವ ನೆಕ್ಸ್ಟ್ ವೀಕ್ ಊರುಗು. ಎಲ್ಲೆ ಇಜ್ಜ, ಸಂಡೇಗೆ ಎಂಕುಲು ಪೋದು ಪತ್ತೊಂಬರ್ಪ ಪಿದಾಡ್ದು. ಬೊಕ್ಕ ಮಂಡೇ, ಟ್ಯೂಸ್ಡೇ, ವೆಡ್ನಸ್ಡೇ ಐಟೆ ನಡಪಾವೊಲಿ ಎಂಕ ಎಂಕಲ್ನ ಪ್ಯಾಕಿಂಗ್ ಪೂರ ಚಾಲು ಆಪುಂಡು. 15 ತಾರೀಕಿಗೆ ಎಂಕುಲು ಮೇ ಬಿ ಪಿದಾಡೊಂದುಲ್ಲ ಊರುಗು. ಅಂಚ ಪ್ಲ್ಯಾನಿಂಗ್ ಮಲ್ತು ಮಲ್ತದ ಎಂಕುಲು ಪೋಪ. ಅವೆ ನಿಗಲ್ ಎನ್ನಾರ ಮೋಲ್ ದಾನಿ ಇತ್ತು ಬಂಗೋಡು ಮಲೆ ಪೊತ್ತ ತರಕಾರಿ ಪತಾರ ಆಪುಜ ಬರೋಲಿ. ಬಟ್ ಎಂಕಲೆಲ್ಲ ತರಕಾರಿ ಮಸ್ತ್ ಕಮ್ಮಿ ಇಷ್ಟ ಮಸ್ತ್ ಜನಕ್ಲೆ. ಮೇರ್ ಆಫೀಸಿಗೆ ಮಾತ್ರ ಪತೊ ಪೋಪೆರ್. ಮೇರ್ ಆಫೀಸ್ ಮಸ್ತ್ ಜನ ವೆಜಿಟೇರಿಯನ್ ಉಲ್ಲೆರತೆ. ಅಗುಲು ಶೇರಿಂಗ್ ಪೂರ ಮಲ್ಪುನಾಗ ಐಕ್ ಒಂಜಿ ಮಾತ್ರ ನಾನು ವೆಜ್ ಮಲ್ಪೆ. ಬೊಕ್ಕ ಯಾಪಗೊರ ಎನ್ನ ಮಾಮ ಮೀನ್ ಇತ್ತನ್ನ ವೆಜ್ ಪೂರ ಅಂಚ ಮಲ್ಪೆ. ಇಜ್ಜಿಂಡ ಮೂಲು ವೆಜಿಟೇರಿಯನ್ ಏರೆಗ್ಲ ಆತು ಪತ್ತುಜಿ ನಾನ್ ವೆಜ್. ಸೊ ಅವು ವಿಷಯ ಒಂಜಿ ಮೇಯ್ನ್ ಆದ್. ತೋ ಬೊಕ್ಕೊಂಜಿ ವಿಷಯ ಪನ್ನಗ ಎಂಕಲ್ನ ಊರ್ಡ್ ಆಟ ಉಂಡು. ಆಟೊಗು ನಾನು ಎಂಕ್ಲೆಗ್ ಕೋರಿ ಮಾಸ ಮೀನ್ ಪೂರ ಬುಡ್ರೆ ಉಂಡು. ತೋ ಐಕೋಸ್ಕರ ಐತಲ ಪ್ಲ್ಯಾನಿಂಗ್ ನಡತೊಂದುಂಡು. ಏತ್ ಆಪುಂಡು ಆತ್. ಇತ್ತೆ ರಡ್ಡ್ ಮೂಜಿ ದಿನ ತಿನ್ರಂಡು ತೋಜುಂಡು. ಐಕ್ ಏತ್ ಆಪುಂಡು ಆತ್ ಕೋರಿ ಮೀನ್ ತಿಂದು ಬುಡ್ಕ ಅಂದ್ ಬೊಕ್ಕ ತಿನರೆ ಇಜ್ಜತೆ. ತೋ ಅಂಚ ಪೂರ ಇತ್ತೆ ಪ್ಲ್ಯಾನಿಂಗ್ ನಡತೊಂದುಂಡು. ಚಾ ರೆಡಿ ಅನ್ ಮೂಲ ಆದಿನ ಮಲ್ತೆ ಯಾನ್. ಬೊಕ್ಕ ಒಂದು ಎನ್ನ ಚಾ. ಮೂಲು ಚಾ ಬತ್ತುಂಡು ಎನ್ನ. ಬತ್ತಿನ ಪಂಡ ಯಾನೇ ಮಲ್ತೀನಿ, ಎಂಕ್ ಪತ್ತೊಂಬತ್ತು ಜರಿಯರ್ಲ. ಬೊಕ್ಕ ಒಂದು ಟೋಸ್ಟ್ ಬೊಕ್ಕ ಒಂಜಿ ಚಪಾತಿ. ಸೊ ಇನಿ ನೆಟ್ಟೆ ಅಡ್ಜಸ್ಟ್ ಮಲ್ಪೊಡಾಪುಂಡು. ಎನ್ನ ಫ್ರೆಂಡ್ನ ಲೈವ್ ತೂವೊಂದು ತೂವೊಂದು ಯಾನ್ ಚಾ ಪರೊಂದುಲ್ಲೆ. ಅವು ಫ್ರೆಂಡ್ ಇತ್ತೆ ತೂವೊಂದಿತ್ತೆಡರೆ ಗೊತ್ತಾವು. ಸೊ ಎನ್ನ ಫೇವ್ರೇಟ್ ಟೈಮ್ ಆದಿಪ್ಪುಂಡು ಚಾ ಪರ್ಪಿನ. ಪೊರ್ತು ಪೋಯಿನನೆ ಗೊತ್ತುಜಿ, ಮಧ್ಯಾಹ್ನಲ ಬತ್ತುಂಡು. ತುಲೆ ಇತ್ತೆ ಯಾನ್ ಲಂಚ್ದ ಪ್ರಿಪರೇಷನ್ ಮಲ್ತೊಂದುಲ್ಲೆ. ಅವು ಯಾನ್ ತೆತ್ತಿ ಬೇಯ್ಪಾದಿನ ಇತ್ತೆ ಚೂಲಿಗೆ ಎತ್ತೊಂದಿತ್ತೀನಿ. ಇತ್ತ ಎಗ್ ಕರಿ ಮಲ್ಪೆ ಪಂದಿತ್ತೆ ಯಾನ್ ನಿಗ್ಲೆ. ಇತ್ತೆ ಐತ ರೆಸಿಪಿ ತೋಜಪಾವೆ ತುಲೆ. ಇತ್ತೆ ಬನಲೆಡ್ ಯಾನ್ ಎಣ್ಣೆ ಪಾಡಿಯೆ. ಐಕೊಂತೆ ಜೀರಿಗೆ ಬೊಕ ಒಂತೆ ಬಡಿ ಸೋಂಫ್ ಪಾಡಿಯೆ. ಲಾಯ್ಕ್ ಕಾಯಾಡು ಒಂದು ರಡ್ಡ್ ಐಟಮ್ ಕಾಯಿನೆಡ್ ಬೊಕ್ಕ ಒಂಚೂರು ಎಡ್ಡೆ ಮುಂಚಿಲ ಆ್ಯಡ್ ಮಲ್ತೆ ಅನ್ನಿಕ್. ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ, ಬೆಳ್ಳುಳ್ಳಿದ ಚೂಲಿಗೆ ಇದು ಜಾನ್ ದಾಯೆ ಪಂಡ ಕಡೆಯರೆ ಉಂಡು ಐಕ್. ಉಂದೆನ್ ಲಾಯ್ಕ್ ಫ್ರೈ ಮಲ್ಪೊಡು. ನೆತ್ತ ಪರಿಮಳ ಒಂಜಿ ಏತ್ ಲಾಯ್ಕ್ ಬರೊಂದಿತ್ತುಂಡು ಗೊತ್ತುಂಡೆ ಎಣ್ಣೆಡ್ ಕಾಯನಗ. ಒಂಜಿ ಎಡ್ಡೆ ಕಾಯಿನ ಆನಗ ನಿಕ್ಕೆ ಯಾನ್ ನೀರುಳ್ಳಿನ ಆ್ಯಡ್ ಮಲ್ಪೆ. ಆಕ್ಚುಲಿ ಉಂದೆತ್ತ ಯಾನ್ ಪೇಸ್ಟ್ ಮಲ್ಪೆ ಅಂಚಾದ್ ಉಂದು ಎಂಚ ಇತ್ತುಂಡಲ ಮಲ್ಲೆಜಿ, ಇಡಿ ಇತ್ತುಂಡಲ ಮಲ್ಲೆಜಿ, ನಿಗುಲು ನೀರುಳ್ಳಿ ಇಂಚ ಉದ್ದದ ಕಟ್ ಮಲ್ತುಂಡಲ ಮಲ್ಲೆಜಿ. ಸೊ ಉಂದು ಮಾತ್ರ ಕಾಯೊಡು ಲಾಯ್ಕಡ್. ಎಣ್ಣೆ ಇತ್ತೆ ನೀರುಳ್ಳಿ ಕಾಯಂಡು ನೆಕ್ಕೊಂತೆ ಟೊಮೆಟೊಲ ಆ್ಯಡ್ ಮಲ್ತೆ ಯಾನ್. ಟೊಮೆಟೊಗ್ ಯಾನ್ ಆಸ್ ಯೂಶುವಲ್ ಅವು ನೆಕ್ಕ್ ಜಾಸ್ತಿ ಪೊರ್ತು ತಾಗುಜಿ, ನಸೆ ನಸೆತೆ ಅವು ಬೇಗ ಬೇಯ್ಪುಂಡು. ಇತ್ತೆ ಮಸಾಲ ಪೂರ ಆ್ಯಡ್ ಮಲ್ತೊಂದುಲ್ಲೆ. ಒಂತೆ ಹಳದಿ ಪಾಡಿಯೆ ನೆಕ್ಕ್ 2 ಚಮಚ್ ದಾತ್, ಬೊಕ ಒಂತೆ ಉಪ್ಪು ಟೇಸ್ಟ್ಗ್. ಪೂರ ಲಾಯ್ಕಡ್ ಉಂದೆನ್ ಒಟ್ಟುಗು ಮಿಕ್ಸ್ ಮಲ್ಪುಲೆ. ನೆಟೆ ಯಾನ್ ಒಂತೆ ನುಂಗೆಲ್ ಮುಂಚಿನ ನೀರುಡ್ ಪಾಡ್ದಿತ್ತೆ ಒಂಚ ಒಂತೆ ನಸೆ ಆವಡ್ ಪಂದ್. ಉಂದೆನ್ ಇತ್ತೆ ಯಾನ್ ಈ ಟೊಮೆಟೊ ನೀರುಳ್ಳಿದ ಮಸಾಲಾಗ್ ಆ್ಯಡ್ ಮಲ್ತೊಂದುಲ್ಲೆ. ಏತ್ ಖಾರ ಬೋಡು ಏತ್ ಕಲ್ಲರ್ ಬೋಡು ಐತ ಹಿಸಾಬುಡು ನಿಗುಲು ಆ್ಯಡ್ ಮಲ್ಪೊಲಿ. ಯಾನ್ ಈತ ಆ್ಯಡ್ ಮಲ್ದೆ ಐನಾಜಿ. ಉಂದೆನ್ ಎಡ್ಡೆ ಮಿಕ್ಸ್ ಮಲ್ತದಿತ್ತೆ ಯಾನ್ ಒಂಜಿ ಬಟ್ಟಲ್ಗ್ ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲೆ ಚಪ್ಪೆ ಆವಡ್ ಪಂದ್. ದಾಯೆ ಪಂಡ ನಮಕೊಂದು ಮಿಕ್ಸಿಡ್ ಪಾಡ್ದ್ ಸಣ್ಣ ಕಡೆರಂಡು ಐಕ್ ನೆತ್ತ ಪೇಸ್ಟ್ ಮಲ್ಪರಂಡು. ಐಕ್ ಚಪ್ಪೆ ಇಂಪಾರ್ಟೆಂಟ್, ಬೆಚ್ಚ ಚೀಸ್ ಓಲ ಮಿಕ್ಸರ್ಡ್ ಪಾಡೊಡ್ಚಿ. ಮೂಲು ಯಾನ್ ಒಂಜಿ ಪ್ಯಾನ್ ಗೆತೊಂದೆ, ತುಲೆ ಕಡೆಯಿನೆಡ್ ಬೊಕ್ಕ ತುಲೆ ಇಂಚ ಪೇಸ್ಟ್ ತೋಜುಂಡು. ಉಂದೆನ್ ಯಾನ್ ಬನಲೆಗ್ ಆ್ಯಡ್ ಮಲ್ತೆ. ಗ್ಯಾಸ್ಲ ಚಾಲು ಉಂಡು. ಬೊಕ ನಿಗ್ಲ್ ಏತ್ ತೆಲುಪು ಬೋಡತೆ ಆತ್ ತೆಲುಪು ಮಲ್ಪೊಲಿ. ಕಲರ್ ಲಾಯ್ಕ್ ಬೈದಂತೆ ಗ್ರೇವಿದ. ತಾರಾಯಿ ದಾಂತಿನ ಇನಿತ ಎಗ್ ಕರಿ. ನೆಕ್ ಒಂಚೂರು ಯಾನ್ ಅವು ಮೀಟ್ ಮಸಾಲೆಲ ಪಾಡೆ ಒಂಚೂರು ಲಾಯ್ಕ್ ಟೇಸ್ಟ್ ಬರಡ್ ಪಂದ್, ತೆತ್ತಿದಾತೆ ಐಟಮ್ ಅಂಚಾದ್. ಬೊಕ್ಕ ಉಂದೆನ್ ಎಡ್ಡೆಡ್ ಮಿಕ್ಸ್ ಮಲ್ತ್‌ದ್ ನೆಕ್ ಒಂಜೊಂಜೆ ತೆತ್ತಿ ಪಾಡುವೆ. ಒಂಚೂರು ಗ್ರೇವಿ ಬೆಚ್ಚ ಬತ್ತುಂಡತೆ ಅದಗ ಯಾನ್ ತೆತ್ತಿನ ಆ್ಯಡ್ ಮಲ್ತೆ. ಮೂಲು ಏನ್ ಪನ್ನಗ ಯಾನ್ ಬಾಯ್ಲ್ ಮಲ್ದಿನ ತೆತ್ತಿ ಉಂದೊಂಚೂರು ಬೇಗನೆ ನೆತ್ತ ಚೂಲಿಗೆತ್ತವೆ. ಅಂಚಾದ್ ಕೆಲವು ಕಲಡುಂಡು ಯಾನ್ ಕೈಪ್ ಮಲ್ಪುನಗ. ಮಲ್ಲೆಜಿ, ಕೆಲವು ಸರ್ತಿ ಆಪುಂಡು, ನಮ ಅಡ್ಜಸ್ಟ್ ಮಲ್ಪೊಲಿ ಅತೆ ಇಲ್ಲದಗುಲೆ. ತೋ ಎನ್ನ ಕೈಪ್ ಮೂಲು ಬೇಯೊಂದು ಬತ್ತುಂಡು. ಅದಗ ಯಾನ್ ನೆಕ್ಕ್ ಲಿಂಬುನು ಚೂರು ಪುಂಟಿಯೆ, ಬೊಕ್ಕ ಗ್ಯಾಸ್ ಆಫ್ ಮಲ್ತೆ, ಬೊಕ ಒಂಚೂರು ಮಿಕ್ಸ್ ಮಲ್ತೆ. ನಮನ ಇನಿತ ಎಗ್ ಕರಿ ರೆಡಿ. ಗಂಟೆ ಇತ್ತೆ 7:30 ಆವೊಂದು ಬತ್ತುಂಡು. ಮಿಸ್ಟರ್ ಶೆಟ್ಟಿಲೆತ್ ಇಲ್ಲ ಬೈದುಜೆರ್. ಇನಿ ಡಿನ್ನರ್ಗ್ ಚಿಕನ್ ಮೇಯೋ ಸ್ಯಾಂಡ್ವಿಚ್ ಮಲ್ಪುನ ಪ್ಲಾನಿಂಗ್ ಉಂಡು. ಚಿಕನ್ ಬೊಕ್ಕ ಮೇಯೋ, ಒಂಚೂರು ವೆಜಿಟೇಬಲ್ಸ್ ಬೊಕ್ಕ ಬ್ರೆಡ್, ಈತ್ ಐಟಮ್ ಬೋರ್ಡ್ ಆಪುಂಡು. ಯಾನ್ ಈಗ್ಲೇ ಪೂರ ಐತ ರೆಸಿಪಿ ಶೇರ್ ಮಲ್ಪುವೆ. ಮೇರ್ ಬೈದಿಜೆರ್ ಮುಟ್ಟ. ಮೇರ್ ಬ್ರೆಡ್ ಕನ್ಪೆ ಪನ್ಪೆರ್, ತೂಕ. ಐತ ಯಾನ್ ಇತ್ತೆ ಚಾಲು ಮಲ್ಪೆ. ನಿಗ್ಲೆ ತೊಜಪಾವ್ ಎಂಚಿನ ಚಿಕನ್ ಬೇಯ್ಪರೆ ದಿಯೊರಂಡು. ಇತ್ತೆ ಬೋನ್ಲೆಸ್ ಮಲ್ಪರಂಡು. ಎನ್ನಡ ಬೋನ್ ಬೋನ್ದ ಚಿಕನ್ ಉಂಡು. ತಲೆ ಈಸಿ ತ ರಪ್ಪ ಆಪಿನಲ್ಕ ಮಲ್ಪೊಡು, ಯಾಪಂಡ ಎಲ್ಲೆ ಬೇಗಲ ಲಕ್ಕರೆಂಡು. ಅಂಚ ಬೇಗ ಬೇಗ ಅಟಿಲ್ ಪೂರ ಮಲ್ತುದು, ಏನಲ್ಲ ಎಡಿಟಿಂಗ್ ಎಡಿಟಿಂಗ್ ಇತ್ತು ನಾವು ಪೂರ ಕ್ಲಿಯರ್ ಮಲ್ತುದು ಜೆಪ್ಪುನ ಆಟನೆ. ಒಂದು ತುಲೆ ಕೊಜಪ್ಪು ಗಟ್ಟಿ ಆತುಂಡು. ಯಾನ್ ಮಧ್ಯಾಹ್ನಡ್ದು ಮಧ್ಯಾಹ್ನ ಆದಿತ್ತುಂಡು ಆಲ್ಮೋಸ್ಟ್. ಬೊಕ ಯಾನ್ ಫ್ರಿಜ್ ದೀಯೆ, ಅದೇ ಮಸ್ತ್ ಗಟ್ಟಿ ಆತ. ಇತ್ತೆ ಗೆತ್ತಿ ನಿಂಗೆ ಮಾತ್ರಬೋದಿತ್ತು ನಿಗ್ಲೆ ತೊಜಪಾರೆ. ತೋ ಇತ್ತೆ ಒರಾನೆ ನೆನಪಾಂಡು. ಇತ್ತೆ ತುಲೆ ಇಂಚ ಆತ ಆಪುಂಡು. ಕಾಂಡೆರ್ದು ಬಯ್ಯ ತುಲೆ ಲಾಯ್ಕ್ ಆಪುಂಡು, ಸೆಟ್ ಆಪುಂಡು. ಅವಲಿತ್ತೆ ಬೆಚ್ಚತೆ ಬೇಗ ಕೊಜಪ್ ಆಪುಂಡು. ಉಂದೆನ್ ಯಾನ್ ಫ್ರಿಜ್ ಪಿರ ದೀಪೆ, ನಿಕುಲು ಒಯ್ಕ್ಲ ಯೂಸ್ ಮಲ್ಪೊಲಿ. ಮೂಲ್ಯಾನ ಚಿಕನ್ ಗೆತೊಂದೆ. ಉಂದೆನ್ ಲಾಯ್ಕ್ ದೆಕ್ಕದಿತ್ತೆ. ಇತ್ತೆ ಉಂದೆನ್ ಬೇಯ್ಪಾವೇನು ಒಂಚೂರು. ಒಂದು ಬೇಯ್ಪಾದ ನೆತ್ತ ಪೂರ ಗೆಪ್ಪರಂಡು ಎಲ್ಲು ಪೂರ. ಸೊ ಉಂದೆನ್ ಯಾನ್ ಇತ್ತೆ ಕುಕ್ಕರ್ ಪಾಡ್ದು ಬೇಯ್ಪಾವೆ. ಒಂಚೂರು ಕೋರಿ ಫ್ರಿಜ್ಡ್ ಒರಿದಿತ್ತುಂಡು. ಐಕ್ ಎಂಕುಲು ಎನ್ಯ ನೆತ್ತದಾಲ ಇಂಟ್ರೆಸ್ಟಿಂಗ್ ಐಟಮ್ ಮಲ್ಪುಗ ಪಂದ್ ಡಿನ್ನರ್ಗ್. ತೋ ಚಿಕನ್ ಮೇಯೋ ಸ್ಯಾಂಡ್ವಿಚ್ ಮಲ್ಪುಗಂದು ಪ್ಲ್ಯಾನ್ ಮಲ್ತ. ಸೊ ಐಕಿತ್ತೆ ಉಂದೆ ಪೂರ ಪ್ರಿಪ್ರೇಷನ್. ನೀರುಳ್ಳಿ ಇತ್ತೆ ಯಾನ್ ಕಾಯೊಂದುಲ್ಲೆ. ನೆಕ್ಕ್ ಬೊಕ್ಕ ಒಂತೆ ಶುಂಠಿನ್ ಯಾನ್ ಇಂಚ ಕೀಸುದು ಪಾಡೊಂದುಲ್ಲೆ. ಚೂರೆ ಒಂಚೂರು ಟೇಸ್ಟ್ ಲಾಯ್ಕ್ ಬರಡ್ ಪಂದ್. ಲಾಯ್ಕ್ ತುಲೆ ಅವೆನ್ ಪೂರ ಒಟ್ಟು ಕಾಯೊಂದುಲ್ಲೆ. ಮುಲ್ಪ ಯಾನ್ ಚಿಕನ್ ಕುಕ್ಕರ್ಡ್ ಬೇಯ್ಪಾದಿತ್ತೆ. ಒಂಚೂರು ಉಪ್ಪು ಬೊಕ್ಕ ಹಳದಿ ಪಾಡ್ದು ಬೇಯ್ಪಾದಿತ್ತೆ. ತುಲೆ ಲಾಯ್ಕ್ ಬೇಯ್ದುಂಡು. ನೀರು ದಾಲ ಪಾಡ್ದಿತ್ತಿಜಿ, ಉಂದು ಕೋರಿದನೆ ನೀರು. ಮುಲ್ಪ ನಮ ನೀರುಳ್ಳಿ ಬೇಯೊಂದು ಬರ್ನಾಗ ಯಾನ್ ಕ್ಯಾಪ್ಸಿಕಮ್ ಆ್ಯಡ್ ಮಲ್ತೆ. ಇನಿ ಆ್ಯಕ್ಚುಲಿ ಕ್ಯಾಪ್ಸಿಕಮ್ದ ಮಸ್ತ್ ರೆಸಿಪಿ ಆಂಡತೆ. ಆಲ್ಮೋಸ್ಟ್ ರಡ್ಡ್ ರೆಸಿಪಿ ಮಲ್ತೆ ಯಾನ್ ಕಾಂಡೆರ್ದಿಂಚಿ. ಸೊ ತೊಲೆ ಇತ್ತೆ ರಡ್ಡೆಲ್ಲ ಬೇಪಾವ ಬೇಪಾವರೆ ದಿಯೆ. ಮುಲ್ ನೀರುಳ್ಳಿ ಬೊಕ ಕ್ಯಾಪ್ಸಿಕಮ್ ಬೇಯ್ತುಂಡು. ಯಾನಿತ್ತೆ ಪೂರ ಚಿಕನ್ದ ಬೋನ್ಸ್ ಪೂರ ಗೇಯ್ದಿತ್ತೆ. ಅವೆನಿತ್ತೆ ಪಾಡಿಯ ಶ್ರೆಡ್ ಮಲ್ದಿನ ಚಿಕನ್ ನೆಕ್ ಆ್ಯಡ್ ಮಲ್ತೆ. ಪೂರ ಲಾಯ್ಕ್ ಯಾನ್ ಐತೆ ಎಲು ಪೂರ ಸಪರೇಟ್ ಮಲ್ದಿತ್ತೆ ಕೋರಿದ. ಉಂದು ದಾಯೆ ಪಂಡ ನಮ್ಮ ಸ್ಯಾಂಡ್ವಿಚ್ದ ಮಧ್ಯ ಬ್ರೆಡ್ದ ಮಧ್ಯಕ್ಕೆ ಪಾಡ್ದು ಸ್ಯಾಂಡ್ವಿಚ್ ಮಲ್ಪತೆ ಅಂಚಾದ. ಎನ್ನ ಮೂಲು ಫಿಲ್ಲಿಂಗ್ ರೆಡಿ ಆತುಂಡು. ನೆಕ್ಕಿತ್ತೆ ಒಂಜೊಂಜಿ ಮಸಾಲ ಪಾಡ್ದ. ಮೂಲು ಯಾನ್ ಫಸ್ಟ್ಗೆ ಗ್ರೀನ್ ಚಿಲ್ಲಿ ಸಾಸ್ ಆ್ಯಡ್ ಮಲ್ತೊಂದುಲ್ಲೆ. ಏತ್ ಖಾರ ಬೋಡು ಆತ್ ಆ್ಯಡ್ ಮಲ್ಪೊಲಿ. ಅವು ಒಂಚೂರು ಮಸ್ತ್ ಖಾರ ಇಪ್ಪುಂಡು. ಬೊಕ ಮೂಲು ಥೌಸಂಡ್ ಐಲ್ಯಾಂಡ್ ಪಂದ್ ಕೂಡ ಒಂಜಿ ಸಾಸ್ ಇಪ್ಪುಂಡು. ಉಂದು ಆಪ್ಷನಲ್. ಉಂದು ಇಲ್ಲಡ್ ಇತ್ತುಂಡು ಪೊಕ್ಕಡೆ ದಕ್ಕುನ್ ಬೊರ್ಚಿ ಪಂದ್ ಯಾನ್ ಆ್ಯಡ್ ಮಲ್ತೀನಿ. ಬೊಕ ಒಂಜಿ ಮೂಲು ಪಿರಿ ಪಿರಿ ಉಂದೊಂಜಿ ಇತ್ತುಂಡು. ಪಿಜ್ಜಾಗ್ ಪೂರ ಉಂದು ಪಾಡ್ವೆರ್. ಉಂದೆನ್ ಆ್ಯಡ್ ಮಲ್ತೆ ಮಸಾಲ. ನಮ್ಮನ ಮೇನ್ ಇಂಗ್ರೀಡಿಯೆಂಟ್ ಮೇಯೋನೇಸ್ ಉಂದು. ಉಂದು ಎಗ್ಲೆಸ್. ನಿಗುಲು ಎಗ್ದೆಲ್ಲ ಪಾಡೊಲಿ. ಉಂದೇ ನಾನು ಆ್ಯಡ್ ಮಲ್ತೇನೆ ರಡ್ಡ್ ಚಮಚ. ಉಂದು ಮೇಯ್ನ್ ಆ್ಯಕ್ಚುಲಿ ನೆಟ್. ಮಸ್ತ್ ಈಸಿ ಉಂಡು ಉಂದು ಸ್ಯಾಂಡ್ವಿಚ್ ಮಲ್ಪರೆ. ಚಿಕನ್ ಮೇಯೋನೇಸ್ ಸ್ಯಾಂಡ್ವಿಚ್. ಉಂದೆನಿತ್ತೆ ಮಿಕ್ಸ್ ಮಲ್ತದ ಲಾಯ್ಕಡ್. ಜಾಸ್ತಿ ಮಸಾಲೆಲ ಬೊಡ್ಚಿ ಬೊಕ ಮಸ್ತ್ ಖಾರಲ ಇಪ್ಪುಜಿ. ಚಿಲ್ಲಿ ಸಾಸ್ ಪೂರ ಆಪ್ಷನಲ್. ನಿಗ್ಲೆ ಬೋಡಾಂಡ ಪಾಡೊಲಿ. ಇಜ್ಜಿಂಡ ಐತ ಬದ್ಲಿಗೆ ಎಡ್ಡೆ ಮುಂಚಿಲ ಆ್ಯಡ್ ಮಲ್ಪೊಲಿ. ತುಲೆ ನಮ್ಮನ ಫಿಲ್ಲಿಂಗ್ ರೆಡಿ ಆತಂಡ್. ಇತ್ತೆ ಬ್ರೆಡ್ಲ ಬತ್ತುಂಡು. ಸೊ ಯಾನ್ ರಪ ರಪ ನಮನ ಚಿಕನ್ ಮೇಯೋನೇಸ್ ಸ್ಯಾಂಡ್ವಿಚ್ ರೆಡಿ ಮಲ್ಪೆ. ಬ್ರೆಡ್ ಮಸ್ತ್ ಮಲ್ಲ ಉಂಡು. ಬೊಕ ಉಂದು ತೀಪೆ ದಾಂತಿನವೇ. ತೀಪೆದ ಬರ್ಪುಂಡು ಒಂಜಿ ಬೊಕ ತೀಪೆ ದಾಂತಿನ ಬ್ರೆಡ್ ಬರ್ಪುಂಡು. ಚಪ್ಪೆ ಬ್ರೆಡ್ಗೆ ತೊಂಡಡ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು. ಬೊಕ ತೀಪೆಗೆ ದಾಗೆ ತೊಂಡಡ ಆತ್ ಎಡ್ಡೆ ಆಪುಜಿ, ತೀಪೆ ತೀಪೆ ಆಪುಂಡು. ಏತ್ ಬೋಡು ಆತ್ ಫಿಲ್ಲಿಂಗ್ನ್ ಒಂಜಿ ಬ್ರೆಡ್ಗೆ ಪಾಡ್ದು ಕುಡೊಂಜಿ ಬ್ರೆಡ್ನ್ ಐತ ಮಿತ್ತ್ ಕವರ್ ಮಲ್ಪೆ ಯಾನ್. ಬೊಕ ನೆಟೆ ತುಲೆ ಒಂಜಿ ಪ್ಯಾನ್ ಗೆತೊಂದೆ ಯಾನ್. ನೆಕ್ ಒಂತೆ ಬಟರ್ ಪಾಡ್ದು ನಮನ ಇತ್ತೆ ಬ್ರೆಡ್ನ್ ರಡ್ಡ್ ಸೈಡ್ಡ್ಲ ಕಾಯಾವೆ. ಒಂತೆ ಗೋಲ್ಡನ್ ಕಲರ್ ಬರೋಡು ಅದನೆಟ. ಮಸ್ತ್ ಜಾಸ್ತಿಲ ದಿಯೊಡ್ಚಿ ಕಮ್ಮಿಲ ದಿಯೊಡ್ಚಿ ಫ್ಲೇಮ್ನ್ ತೂನು ನಿಗಲ್ನ ಗ್ಯಾಸ್ದ ಒಂಜಿ ಅದಕ್ ಅದತ್ ದಿಯಲೆ ದಾಯೆ ಪಂಡ ಬೇಗ ಕರ್ಂಚುಂಡು ಬಟರ್ ಪೂರ. ಅಂಚಾದ್ ಮೀಡಿಯಂ ಫ್ಲೇಮ್ ದೀತೆ. ತುಲೆ ಯಾನ್ ಪಲ್ಟಿ ಮಲ್ತಿತ್ತೆ ಕಲರ್ ತುಲೆ ಮಸ್ತ್ ಲಾಯ್ಕ್ ಬೈದಾಂಡ್. ಟೋಸ್ಟ್ ದಲ್ಕ ಆತುಂಡತೆ. ಅಂಚೆನೆ ಏತ್ ಪೂರ ಬ್ರೆಡ್ ಇತ್ತುಂಡು ಏತ್ ಪೂರ ಫಿಲ್ಲಿಂಗ್ ಇತ್ತುಂಡು ಅವೇನ್ ಪೂರ ಪಾಡ್ದು ಎಂಕಲ್ ಇನಿತ ಸ್ಯಾಂಡ್ವಿಚ್ ಯಾನ್ ಕಂಪ್ಲೀಟ್ ಮಲ್ತೆ. ಮೂಲು ಎನ್ನ ಹಸ್ಬೆಂಡ್ ಹೆಲ್ಪ್ ಮಲ್ತೊಂದುಲ್ಲೆರ್. ಕಟ್ ಮಲ್ತೊಂದುಲ್ಲೆರ್ ಲಾಯ್ಕಡ್. ಚಿಕನ್ ಮೇಯೋ ಸ್ಯಾಂಡ್ವಿಚ್ ರೆಡಿ ಆಂಡ್. ಮೇರ್ ಮೂಲು ಪಾಲ್ ಕಟ್ಟೊಂದುಲ್ಲೆರ್ ಮಿಸ್ಟರ್ ಶೆಟ್ಟಿ. ಬೊಕ ನಾನ್ ವೆಜ್. ನನ ಎಂಕ್ಲೆ ನಾನ್ ವೆಜ್ ತಿನರೆ ಇಜ್ಜಿ ಲಾಸ್ಟ್. Because ಯಾನಿಗ್ಲೆ ಪಂಡದೆ ಎಂಕಲ್ನ ಊರುಡು ಆಟ ಉಂಡು ಫ್ಯಾಮಿಲಿದ. ಸೊ ಅಂಚಾದ್ ಎಂಕ್ಲೆ ಪೂರ ತಿನರೆ ಇಜ್ಜಿ, ಎಂಕುಲು ಉಪವಾಸ ಕುಲ್ಲುವ. ಅಂಚ ಇನಿ ಲಾಸ್ಟ್. ನನ್ನ 20th ಆಟ ಇತ್ತಂಡ. ಬೊಕ್ಕ ಐಡ್ ಬೊಕ್ಕನೆ ತೋಜುಂಡು. ಸೊ ಇನಿ ಎಂಜಾಯ್ ಮಲ್ಪುಗ ಫುಲ್. ಮಸ್ತ್ ಸಾಕಾಂಡ್ ಬೆಚ್ಚೊಡು ಉಂತು ಉಂತು ಮಲ್ತಿನಿ. ಮಸ್ತ್ ದಮ್ ಕಟ್ಟಿನಲ್ಕ ಆಂಡ್ ಉಲ್ಲಾಯ್ಡ್. ಆರು ಇಂಚ ಇಂಚ ಮಲ್ಪುನಗ ಆಸೆ ಉಂಡು. ಎ ಸಿ ಚಾಲು ಉಂಡು ಆಂಡಲ ಫರಕ್ ಬೂರುಜಿ ದಾಲ. ಸೆಕೆ ಉಂಡು ಬೇಯ್ಪುಂಡು. ತಿಂಕ್ ಅದಂಚ ಸ್ಟಾರ್ಟ್ ಮಲ್ಪುಗ. ಸ್ಟಾರ್ಟ್. ಉಂದೇ ನೀರು ಎಂಕ್ ಎಲ್ಲಿ ತನಕ ಪಾಡ್ಕೊಂಡು ಇಂಚ. ಸೈಡ್ ದೀನಿ ಒಂದು ತಿಂಡಿ ಅವು ತಿನ್ನಿ. ಸ್ಟಾರ್ಟ್ ಮಲ್ಪುಗ ಅಂಚ ನಮ. ಎಂಚ ಆತಂಡ್? ಸತ್ಯ ಪನೋಡು ಪೊಕ್ಕಡೆಲ ಪಂಡ್ರೆ ಇಜ್ಜಿ. ಪೆಟ್ಟು ಕೊರ್ಪುಜಿ. ಎಂಚ ಆತ? ಹಾ ದಾಲ ಉಪ್ಪು ಕಮ್ಮಿ. ಸರಿ. ಓಕೆ ಅಂಚನೆ ಯಾನ್ಲ ಟ್ರೈ ಮಲ್ಪೆ. ಆ್ಯಕ್ಚುಲಿ ಟೇಸ್ಟ್ ಎಡ್ಡೆ ಉಂಡು. ಬಟ್ ಒಂಚೂರು ಕೆಚಪ್ ಇತ್ತುದಂಡ ಪನ್ಪಿನಿ ಅಷ್ಟೇ ಲಾಯ್ಕ್ ಆತು. ಕೆಚಪ್ ಇಜ್ಜಿಲ್ಲ ಮುಗಿದುಂಡು. ಸೊ ಇಂಚನೆ ಇತ್ತೆ ನಮಕ್ ಕೆಲಸ ನಡಪೊಡಾಪುಂಡು. ಎನ್ನ ಕೆಲಸ ಅಂಚನೆ ಒರಿದಿನಿತ್ತೆ. ಡಿನ್ನರ್ ಪೂರ ತಿಂದು ಪೋಯೆರ್ ರಡ್ಡ್ ಜನ ಗೊಬ್ಬರೇ ಪೋಯೆರ್. ಯಾನ್ ನಾಯಿಗ್ ಪೂರ ಒಣಸ್ ಪಾಡ್ದು ಬತ್ತೆ ಇತ್ತೆ ಮಿತ್ತ್. ಕಿಚನ್ ಪೂರ ಅಂಚಿ ಇಂಚಿ ಆದ್ ಪೋತುಂಡು. ಯಾನ್ ಐಕೆ ಅಲ್ಲೇ ಒಂದು ಐಸ್ ಕ್ರೀಮ್ ಪತೊಂಬತ್ತೆ ಐತೆ. ಆದಿ ಪತೊಂಬೈದಿತ್ತೆ ಮಧ್ಯಾಹ್ನಗ್. ಸೊ ಉಂದೆನ್ ಉಂದೆನಿತ್ತೆ ಆರಾಮಡ್ ತಿನ್ಪೆ ಯಾನ್ ಮುಗಿಪುವೆ. 10:30 ಗಂಟೆ ಆಂಡ್. ಲಾಯ್ಕಡ್ ಮೂವಿ ಎಂಜಾಯ್ ಮಲ್ಪೆ. ಉಂದು ಮುಗಿನ ಮುಗಿನಗ ಉಲಾಯಿ ಪೋಪೆ. ಪೂರ ಸ್ವಚ್ಛ ಮಲ್ತದ ಬೊಕ್ಕ ಬತ್ತುದು ಹಾಸಿಗೆ ಪಾಡ್ದು ಜೆಪ್ಪುವೆ. ಎಲ್ಲೆ ಎಂಕುಲು ವಾಟರ್ ಪಾರ್ಕ್ ಪೋಂದುಲ್ಲ. ಎಲ್ಲದ ವೀಡಿಯೋ ಎಲ್ಲ ಶನಿವಾರ. ಸೊ ಎಲ್ಲದ ವೀಡಿಯೋ ಯಾನ್ ಮೇ ಬಿ ಸಂಡೇ upload ಮಲ್ಪೆ. ನಿಗ್ಲೆ ಸಂಡೇ ತೂವರೆ ತಿಕ್ಕೊಡು. ಬೊಕ್ಕ ಇಡೆಗಿನಿ ಉಂತಾವೆನ್ ವ್ಲಾಗ್ನು, ಮಸ್ತ್ ಉದ್ದಲ ಒಯ್ಪುಜಿ. ತೋ ನಿಗ್ಲೆ ಪೂರ ಇನ್ನಿತ ವಿಡಿಯೋ ಇಷ್ಟ ಆನಂದ್ ಎನ್ನುವೆ. ಇಷ್ಟ ಆಂಡ ಗೊತ್ತುನದೆ ದಾದನ್ ಪಡೊಂದು, ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ನಿಗಲ್ನ ಲೈಕ್ ಇಂಕ್ ಡೌಟ್ ಕೊರ್ಪುಜರ ಅಂದತೆ. ಮ ವೀಡಿಯೋಸ್ ಮಸ್ತ್ ಜನ ತೂಪೆರ್, ಬಟ್ ಲೈಕ್ ಕೊರ್ರೆ ಮಾತ್ರ ಪೋಪೆರ್. ಕಾಮೆಂಟ್ಸ್ಲ ಮಸ್ತ್ ಬರ್ಪುಂಡು, ಎಂಕ್ ಖುಷಿ ಆಪುಂಡು. ಅಂಚ ಆಪುಂಡು ಕೆಲವು ಸರ್ತಿ ನಮ್ಮ ವೀಡಿಯೋ ತೂಪಿನ ಪ್ರಾಸೆಸ್ಡ್. ಲೈಕ್ ಕೊರ್ರೆ ಮದತ್ ಬಿಡ್ದುರ್ಪ. ಏನ್ ಬೇಗತೊಂದುಂಡು ಆ್ಯಕ್ಚುಲಿ, ಆನ ತಿರ್ತದ ಮಿತ್ತು ಬತ್ತಿನತೆ. ಪ್ಲೀಸ್ ಒಂದು ಮು ನರಕ ಮುಸುಂಟುನು ಇಗ್ನೋರ್ ಮಲ್ಪಲೆ. ಸೊ ಇನ್ನಿಗೆ ಈತೆ, ನನ್ನ ತಿಕ್ಕುವೆ ಒಂಜಿ ಫನ್ ಇಂಟ್ರೆಸ್ಟಿಂಗ್ ಆಯಿನ ವಾಟರ್ ಪಾರ್ಕ್ ವೀಡಿಯೋ ದೊಟ್ಟುಗು. ಸೊ ಅದನ್ನಟ ಮಾತೆಲ್ಲ ಜಾಗ್ರತೆ ಉಪ್ಪುಲೆ, ಖುಷಿ ಖುಷಿಯಾದ ಇಪ್ಪುಲೆ. ಓಕೆ, ಅಂಚನ ಮಾತೆಲ್ಲ, bye, see you, take care.